ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎನ್ನ ಬಕ್ಕ ಎನ್ನ ಹಸ್ಬೆಂಡಲ್ಲೇ ಕೊಡೋನಿ ಸರ್ಪ್ರೈಸ್ ಗಿಫ್ಟ್ ಉಂಡೆ ಎನ್ನ ಮಗಕ್ಕೆ. ಅವು ದಾದ ಪಣ್ಣದ ನಿಗುಲ್ಲ ತೂಲೆ ಸ್ಕಿಪ್ ಮಾಡ್ಕೋಚಿ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ. ಓಕೆ, ಕೀಪ್ ವಾಚಿಂಗ್. ಓಕೆ ಫ್ರೆಂಡ್ಸ್, ಎಂಕುಲಿತೆ ಹರ್ಷ ಎಲೆಕ್ಟ್ರಾನಿಕ್ಸ್ ಬತ್ತ ಯಾನು ಲ್ಯಾಪ್ಟಾಪ್ ಪರ್ಚೇಸ್ ಮಂತಂದಿಲ್ಲೆ ಎನ್ನ ಮಗಕ್ಕೆ ಲಾಪುಂಡು ಸ್ಟಡೀಸ್ಗೆ ಬಕ್ಕ ಎಂಕ್ ಲಾಪುಂಡು ಕ್ಯಾರಿಯಬಲ್ ಅತ್ತೆ ಒಲ್ಲ ಪೋನಾಗ ಪತಂದುಲ ಪೋಲಿ. ಸೊ ಯಾನು ಲ್ಯಾಪ್ಟಾಪ್ ದೇತೊಂಡೆಂದು ಡಿಸೈಡ್ ಮಾಡ್ತೇನೆ. ಅವೇನೇ ಕೊರೊಂದಿಲ್ಲ, ಈಗ ಭಾರಿ ಖುಷಿ ಅವು. ಸರ್ಪ್ರೈಸ್ ಗಿಫ್ಟ್ ಕೊರೊಂದಿಲ್ಲ ಗೆಸ್ ನಮಗೆ ದಾದಾದಕ್ಕೂ ಪಂಡದು ದಾದ ಬಿಜ್ಜೊಂದು ಇದ್ದಲ್ಲ ದಾದ ಮಾಡೋದು ಬಾ ಸ್ಪೀಕರ್ ನನ್ನದು ಅದಕ್ಕೂ ಗೆಸ್ ಮಾಡಲಿ. ಎನಿ ಗೆಸ್? ನನ್ನದಾದ ಸಮೇಟ್ ಇಂಚಿಕೇನು ನಿಂತದ ನನ್ನ ಮಗಕ್ಕೆ ಸ್ಟಡೀಸ್ಗೋಸ್ಕರ ತೆತ್ಕೊಂಡು ನನಗೆ ಒಬ್ಬನ ತೈಟ್ಗಳೊಂದು ಸ್ಟಡೀಸ್ಗೆ ಕೊಡ್ತೀನಿ. ಓಕೆ, ಹೋಗೋಣ. ಥ್ಯಾಂಕ್ಸ್ ಬ್ರದರ್ ಇಜ್ಜ ಮಮ್ಮಿಗ್ಲ ಡ್ಯಾಡಿಗ್ಲ ಥ್ಯಾಂಕ್ ಇಜ್ಜ ಮಮ್ಮಿಗ್ಲ ಡ್ಯಾಡಿಗ್ಲ ಥ್ಯಾಂಕ್ಸ್ ಮಾಡೋದು ತೂಲೆ ಫ್ರೆಂಡ್ಸ್. ಒಂದು ಥ್ಯಾಂಕ್ಸ್ ಲೆಚ್ಚಿ ಈತೆ ಉಂಟು ಯಾರನ್ನ ಆರ್ಲ ಹಸ್ಬೆಂಡ್ಲ ಕೊಡ್ತಿರೋ ನೀ ಥ್ಯಾಂಕ್ಸ್ ಮಾಡೋದು ಇಜ್ಜೆ ನಮಗೆ. ನನಗೆ ಐ ಡಿಡ್ ಒಪ್ಪನಂತೆ ನೀವು ಸ್ಟಡೀಸ್ ತೆಗೆದುಕೊಟ್ಟು. ಓಕೆ, ವಿದೇಶಿ ಸುವರ್ಣ ಫ್ರೆಂಡ್ಸ್. ಎಂಚುಂಡ ಎನ್ನ ಮಗನ ಲ್ಯಾಪ್ಟಾಪ್ ಆಯ್ಕೆ ಮೇಯ್ನ್ ಬೋರ್ಡ್ ಇತ್ತು ಪಂಡ ఆయన ಸ್ಟಡೀಸ್ಗೆ ಹೆಲ್ಪ್ ಪಂಡದೆ ಅಂದು ಎತ್ಕೊರ್ನಿ ಬಕ್ಕದಾಲತ್ತು ನನ್ನ ಜೋಕ್ಲೆಗೆ ಬಿಡ್ತೀನಿ. ಅವೇನು ಎಂಚ ಯೂಸ್ ಮಾಡ್ಬೇಕು ಪಂಡದು ನನ್ನ ರಡ್ಡು ಜೋಕ್ಲೆನ ಸ್ಟಾರ್ಟ್ ಆಂಡು ನನ್ನ ಅವೇನು ಎಲ್ಲಿಗಂತೂ ಫುಲ್ ಎಕ್ಸೈಟ್ ಮಲ್ಲ ಇರಲಿ ಎಕ್ಸೈಟ್ಮೆಂಟ್ ಎಲ್ಲಿಯೇ ನನ್ನ ಮ್ಯೂಸಿಕ್ ಬಣ್ಣ ಆಯ್ತು. ಸೋನು ಖುಷಿ ಅಣ್ಣ, ಮಸ್ತ್ ಮಸ್ತ್ ಖುಷಿ ಅಣ್ಣದ. ಸ್ಟಡೀಸ್ ನನ್ನ ನಂಬರ್ ಒನ್ ಅದ ಸ್ಟಡೀಸ್ ಇರಿದ್ರ ಈರ್ನ ಹೊಡೆದಿಲ್ಲ ಪ್ರಾಜೆಕ್ಟ್ ವರ್ಕ್ಗೆ ಇದೆಲ್ಲ ಬಂದಿದ್ದಾರೆ. ಇದು ಇಜಿನ ಮೇಲೆ ಒಂದು ಎಂಕ್ ಕ್ಯಾಮರಾ ದಬ್ಬಾಗ ಮನಿ ಬಂದುಕೊಳ್ಳೇದು ಇದಿನ ಬ್ಯಾಕ್ ಆಫ್ ದ ಕ್ಯಾಮರಾ ಎಂಕ್ ನೆನಪೇರು ಗೊತ್ತೊಂದೆ. ಓಕೆ, ಖುಷಿ ಅದ. ಒಂಜಿ ಎಂಡ ಕಂಪ್ಯೂಟರ್ ಇತ್ತು ಸ್ಯಾಮ್ಸಂಗ್. ಅವು ಅಪ್ಪಗ ಎನ್ನ ಎಲ್ಲಿ ಮಗೆ 1 ಇಯರ್ದ ಬಾಲೆ ಅಪ್ಪಗ ಆ ಟೈಮ್ ಎಂಕ್ ಪಿದೆ ವರ್ಕ್ ಮನ್ಪೆರೆ ಪೋಯರೆ ಅವನಿಜ್ಜಂಡು. ಸೊ ಯಾನು ಅಪ್ಪಗ ಹೋಮ್ ಬೇಸ್ಡ್ ವರ್ಕ್ ಮಂತೊಂದಿತ್ತೆ ಇಲ್ಲಡೆ ಆನ್ಲೈನ್ ಜಾಬ್ ಐಡ್ ಬೊಕ್ಕ ಇಂಬೆ ಮಲ್ಲ ಬೊಕ್ಕ ಯಾನು ಬೊಕ್ಕ ಪಿದೆ ಕೋದು ವರ್ಕ್ ಮನ್ಪೆರೆ ಸ್ಟಾರ್ಟ್ ಮಂತೇನು ನಿಗ್ಲಿಗೆ ಫಸ್ಟೇ ಬಂತೇನೆ LIC ಏಜೆಂಟ್ 13 ಇಯರ್ಸ್ದ ಸರ್ವಿಸ್ ಏನ LICದು. ಸೊ ಬಕ್ಕ ಯಾನು ಪಿದೆ ಕೋದು ವರ್ಕ್ ಮನ್ಪೆರೆ ಸ್ಟಾರ್ಟ್ ಮಂತೆ ಐದು ಬೊಕ್ಕ ಅವು PC ಹಾರ್ಡ್ ಆದಿತ್ತು ಕಂಪ್ಯೂಟರ್. ಸೊ ಅವೇನು ಏನು ಸೇಲ್ ಮಂತೆ ದೆತ್ತೊನ್ನಾಗ ಎಡ್ಡೆ ರೇಟ್ ಹಿಡ್ದೇತೊಂದ ನಿಕ್ಲೆ ಗೊತ್ತಿತ್ತಿನ ಪ್ರಕಾರ ಫಸ್ಟ್ ದೆತ್ತೊನ್ನಾಗ ಎಡ್ಡೆ ರೇಟ್ ಉಪ್ಪುಂಡು ಬಕ್ಕ ಮಾರ್ನಾಗ ದಾಲ್ ಒಪ್ಪುಜಿ ಒವೇ ವಸ್ತು ಲಂಚಿನೆ ನಮ್ಮ ದೆತ್ತೊನ್ನಾಗ ಎಡ್ಡೆ ರೇಟ್ ಉಪ್ಪುಂಡು ಸೇಲ್ ಮನ್ಪನಾಗ ದಾಲ್ ಒಪ್ಪುಜಿ ರೇಟ್ ಅಂಚೆನೆ
ಇತ್ತೆ ನನ್ನ ಇಂಬಿ ಒಂಜಿ ಎಟ್ಟೆಡ್ ಯೂಸ್ ಮಂತನೆ ದಾಯಪಣ ಜೋಕ್ಲಿಗೆ ಒಂಜಿ ಮಸ್ಟ್ ಲ್ಯಾಪ್ಟಾಪ್ ಮಸ್ಟ್ ದಾಯಪಣ ಅಕ್ಲಿಗೆ ಕಲ್ಪರೆ ಎಡ್ಡೆ ಸ್ಟಡೀಸ್ ಮಸ್ತ್ ಯೂಸ್ಫುಲ್ ಅವು ಅಂಚದು ಆಯ್ ಕಂಪ್ಯೂಟರ್ ಸೈನ್ಸ್ ಸ್ಟೂಡೆಂಟ್ ಸೊ ಆಯ್ಗೋಸ್ಕರ ಬೆನಿಫಿಟ್ ಆಯ್ಗೋಸ್ಕರ ಎಂದೇತದ ಕೊರಿಯನ್ನು ಪಿ ಸಿ ಅಂಡ ನಮಕ್ ಇಲ್ಲಡೆ ಉಂದಾಂಡ ಕ್ಯಾರಿಯಬಲ್ ಒಲ್ಪಲ್ಲ ನಮ್ಮ ಫೋನಾಗ ಪತ್ತೊಂದು ಪೋಲಿ ಲ್ಯಾಪ್ಟಾಪ್ ಸೊ ಎಂಕ್ಲ ಯೂಸ್ ಆಪುಂಡು ಎನ್ನ ಪಂಡ ಇಂಟೀರಿಯರ್ ವರ್ಕ್ದೆಲ್ಲ ಯಾನ್ ವರ್ಕ್ ಮಂತೊಂದುಲ್ಲೆತ ಸೊ ಎಂಕ್ಲ ಉಂದು ಆಪುಂಡು ದೆಪ್ಪಂಡ ಫೀಲ್ಡ್ ವರ್ಕ್ ಇತ್ತಿನ ಸಪೋಸ್ ಎಂಕ್ ಕ್ಲೈಂಟ್ಸ್ ನಕ್ಲು ತಿಕ್ಕುನ ಅಕ್ಲಿಗೆ ಎಂಕ್ಲ ಇಂಟೀರಿಯರ್ದ ಡಿಸೈನ್ಸ್ ಏನ್ ಅಕ್ಲಿಗೆ ತೂಪೋಲಿ ಸೊ ಎಂಕ್ಲ ಮಸ್ತ್ ಯೂಸ್ ಆಪುಂಡು ಆಯನ ಒಟ್ಟಿಗೆ ಎಂಕ್ಲ ಮಸ್ತ್ ಯೂಸ್ ಆಪುಂಡು ಸೊ ನಿಕ್ಲೆ ಪೂರ ವೀಡಿಯೋಸ್ ಇಷ್ಟ ಅಂಡ ಫ್ರೆಂಡ್ಸ್ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಾದಕೋಚಿ ಓಕೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಆಲ್ ಬೈ ಟೇಕ್ ಕೇರ್.